ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚಲ್ಲಾರ ಮಾತಾಡ್ದಾಗಲ್ಲ ಮಾತಾಡ್ಸೋಕೆ ಎಲ್ಲರಂದ್ರೆ ಈ ಚಳಿಗೆ ಮಾರೆ ಬರ್ಸ ಬರ್ತದೆ. ಭಯಂಕರ ಚಳಿ ತುಲೆ ವೆದರ್ ತುಲೆ ಚಳಿ ಬಂಡ ಆತ ಚಳಿ ಉಂಡು ಕಡ್ತೊಂಡ್ರೆ ಚಳಿಕ್ಲಾಗೆಲ್ಲ ಶೀತ ಸುರು ಆತುಂಡು, ಕೆಮ್ಮ. ಒಂದು ಕ್ಯಾರೆಟ್ ಗ್ರೇಟ್ ಮಲ್ಪನ ಮಿಷಿನ್, ಕ್ಯಾರೆಟ್ ಅಲ್ಲ ಗಾಜರ್ ಅಲ್ಲ ಮಲ್ತಂದಿಲ್ಲ ನಮ್ಮೈತೆ 20 kg ತಕ್ಕದಂಗೆ ಅವರಿಗೆ ಸುಲ್ತಂದಿಲ್ಲ. ಅವರಿಗೆ ಮಿಷಿನ್ ಮಾಡಿ ಗ್ರೇಟ್ ಮಲ್ತಂದಿಲ್ಲ. This is Jojo from Malawi. This is from Nigeria. ಕ್ಯಾರೆಟ್ ಅನ್ನೈತೆ ತುಪ್ಪಾಡು ಫ್ರೈ ಮಾಡ್ತಂದಿಲ್ಲ. ಫ್ರೈ ಮಾಡಿ ತಗೊಂಡಿದ್ದೆ ನನ್ನೈತೆ ಪೇರ್ ಬಾಡನೈತೆ. ಪೇರ್ ಬಾಡ್ದು ನಾನು ಎಡ್ಡೆ ಮಲ್ತು ಫ್ರೈ ಮಾಡ್ಕೊಡವಂತೆ. ಎಂಕಲ್ಲ ಮಲ್ತು ಅಂಜಿ ಬ್ರಾಂಚ್ 4 ways. ಒಂದು ರೆಸ್ಟೋರೆಂಟ್ ಇಪ್ಕೊಂಡು ಮಾಲ್ ಹಣ್ಣಲ್ಲ ಅದು ಕಸ್ಟಮರ್ದ ಅಲೆಜ್ಜಿ ಮುಲ್ಪ ಪಾರ್ಸೆಲ್ ಜಾಸ್ತಿ ಹೋಗ್ತೇನೆ ಶನಿವಾರ ಆಯ್ತು. Put it down. Yeah, leave it. ला रे ए छोरा. 누구예요? Full chips. उल्लू का पट्टा, उल्लू का पट्टा भी नाइस है. Alfredo, fettuccine and ara. Oh, this 2 penne. Oh, 2 penne and 3 fettuccine. ವಿಡಿಯೋ ಇಷ್ಟ ಆಡ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಅಂಚನೆ ತಿಕ್ಕೀಗ ನೆಕ್ಸ್ಟ್ ವಿಡಿಯೋ ಜೈ ತುಳುನಾಡು. ನೈಜೀರಿಯಾ. This one is old school, bro. Not watching, hold it. I am taking your video.